ಗುಡ್ ಮಾರ್ನಿಂಗ್, ವೆಲ್ಕಮ್ ಬ್ಯಾಕ್ ಮೈ ಯೂಟ್ಯೂಬ್ ಚಾನಲ್. ಎಂಚೊಲ್ಲರ್ ಮಾತಿರ್ಲ ಸೌಖ್ಯನ ಯಾನಂತೂ ಮಸ್ತ್ ಸೌಖ್ಯವಲ್ಲ. ಇನ್ನಿತ ವ್ಲಾಗ್ನ ತಮ್ಲೈನ್ ತೂದು ಆಲ್ರೆಡಿ ಮಾತೆರಿಗ್ಲ ಗೊತ್ತಾದಿಪ್ಪು ಏನ ವ್ಲಾಗ್ ಮಲ್ಪರೆ ಪಂದು ಬೋಯ್ದೆ ಬಂದು ಯಾನ್ ಈ ವ್ಲಾಗನ್ನು ಪಾರ್ಟ್ 1 ಪಾರ್ಟ್ 2 ಪಾರ್ಟ್ 3 ಅದು ಆಲ್ಮೋಸ್ಟ್ ಅದು ಮಲ್ಪೊಡು ಪಂದು ಉಲ್ಲೆ ಬಟ್ ದಾದಾಪುನ್ ಗೊತ್ತುಜಿ. ಬಟ್ ಯಾನ್ ಈನಿಕ್ ಈ ವ್ಲಾಗ್ ಪಾಡಿನ ತಕ್ಷಣ ತಮ್ಲೈನ್ ತೂದು ಆಲ್ರೆಡಿ ಕೆಲವು ಜನಕ್ಕೂ ಗೊತ್ತಾಪು ನೀನ ಪಂಡೆ ಇನ್ನೂ ನೀನ ಗೊತ್ತಿನ ಮಂಡೆಡ ಒಂಜಾ ಸಿಂಪತಿಗೋಸ್ಕರ ಮಲ್ದೆ ಅಥವಾ ಕಂಟೆಂಟ್ಗೋಸ್ಕರ ಮಲ್ತೊಂದುಲ್ಲೆ ಈತೆ ಎನ್ನೋನ ಈ ಜನಕ್ಕೂ ಬುಂಡ ಬೇತೆ ದಾದಲ್ಲ ಥಿಂಕ್ ಮಲ್ಪರ ಸಾಧ್ಯ ಇಜ್ಜಿ. ಆತ ಪಕ್ಕ ಈನಂಡಲ ಈ ವ್ಲಾಗ್ ಪಾಡಿನ ತಕ್ಷಣ ಬರ್ಪುನ ಒಂಜಿ ಸಂಗತಿ ಏನ ಗೊತ್ತಾ, ಈರ್ ದಾದ ಇರಿಗೆ ಬೇತೆದಾಲ ಇಜ್ಜ ಶೇರ್ ಮಂತೊಂಡ್ರೆಗ ಐಕೆ ಇರ್ನ ಲೈಫ್ ದ ಜರ್ನಿನ್ ಪೂರ ಇರ್ ಇಂಚ ಸೋಷಿಯಲ್ ಮೀಡಿಯಾಡ್ ಪೂರ ಸ್ಪ್ರೆಡ್ ಮಲ್ಪುವರತ ಇರಿಗೆ ದಾಲ ಅನುಸುಜ ಪಂದ ಯಾನ್ ಒಂಜಿ ವಿಷಯ ಪನ್ಪೆ ಅಂಚೆತ್ನ ಕಮೆಂಟ್ ಮಲ್ಪುನಗ್ಲೆಗ್ ಯಾನ್ ಒಂಜಿ ಪಾತೆರ ಪನ್ಪೆ ಒಂಜಿ ಯೂಟ್ಯೂಬ್ ಸೋಷಿಯಲ್ ಮೀಡಿಯಾ ನಮ್ಮನ್ನು ಗೆತೊಂದಿ ಬೊಕ್ಕ ಒಂಜಿ ವಿಷಯನ್ ಶೇರ್ ಮಲ್ತಿ ಬೊಕ್ಕ ವಂಚ ಪೂರಲ ಶೇರ್ ಮಲ್ಪೋಡೆ ಆಪುಂಡು ಓವೆಲ್ಲ ಮುಚ್ಚುದಿ ಯಾರೆಗ ಆಪುಜಿ ಬೊಕ್ಕ ನಮ್ಮನ ಡೈಲಿ ವ್ಯೂವರ್ಸ್ನಕ್ಲೆಗ್ ಲಾಗ್ ತೂಪಿನಕ್ಲೆಗ್ ಉಂಡತ ಈತು ಒಂಜಿ ವರ್ಷ ಮಿನಿಮಮ್ ಅವನ್ ಬತ್ತನ ಯಾನ್ ಲಾಗ್ ಸ್ಟಾರ್ಟ್ ಮಂತದ್ದು. ಈತು ವರ್ಷ ಸ್ಟಾರ್ಟ್ ಮಲ್ಪುನಗರೆ ಯಾನು ಎನ್ನ ಪ್ಲೇಸೋ ಒಂದು ಅಥವಾ ಎನ್ನ ಪುದರ್ದಾದ ಪಂದು ಎನ್ನ ಎಜುಕೇಷನ್ ದಾದ ಪಂದು ಅಂಚನೆ ಎನ್ನ ನೇಮ್ ದಾದ ಪಂದು ಇತಿನೇಟ ಯಾನು ಒಂಜಿ ಸರಿ ಅತ್ತು 1000 ಸರಿ ಅತ್ತು ಐದು ಜಾಸ್ತಿ ಸಲಿ ಪಂತೆ ಅಂದತ್ತ. ಸೊ ಅಂಚ ಇಪ್ಪುನಾಗ ಡೈಲಿ ಇಂದೇನು ಏನು ಶೇರ್ ಮಂತೊಂದು ಇತ್ತಂಡಲ್ಲ ಕ್ವಶನ್ ಆನ್ಸರ್ ಲಾಗ್ ಮಲ್ತದ್ದು ಇತ್ತಂಡಲ್ಲ ಆಂಡಲ ದಾದಂಡಲ ಕ್ವಶನ್ ಬಾಕಿ ಇಪ್ಪುಂಡೆ ಅಂಚದು ಡೈಲಿ ತೂಪುನಗ್ಲೆಗ್ ಅತ್ತಂದೆ ಹೊಸತು ಸಬ್ಸ್ಕ್ರೈಬರ್ಸ್ ಬರ್ಪುನಗ್ಲೆಗ್ 1000 ಕ್ವಶನ್ ಇಪ್ಪುಂಡು ದಿನೋಲೆ 1000 ಕ್ವಶನ್ ಇಪ್ಪುಂಡು. ಐಕೋಸ್ಕರ ಯಾನ್ ಒಂದೇನು ನಿಕ್ಲೆಗ್ ಬೋರ್ ಅಂತೂ ಖಂಡಿತ ಮಲ್ಪವುಜಿ. ಯಾನ್ ಲವ್ ಸ್ಟೋರಿ ವ್ಲಾಗ್ ನಿಕ್ಲೆಗ್ ಆಲ್ರೆಡಿ ಯಾನ್ ನಿಕಲ್ನ ಒಂದೇಟು ತೂದಿಪ್ಪುವರ್ ಪಾರ್ಟ್ 1 ಪಾರ್ಟ್ 2 ಪಾರ್ಟ್ 3 ಅದೇನು ಅಪ್ಲೋಡ್ ಮಲ್ಲೆ ಅವೇನು ಬುಡ್ದು ಅತ್ತಂದೆ ಎನ್ನ ಬೇತೆ ಲೈಫ್ ಜರ್ನಿ ಎಂಚೆತ್ತಂಡ ಅಮ್ಮನಿಲ್ಲಡ ಏತ್ ಮಾತ ಪ್ರಾಬ್ಲಮ್ಸ್ ನಮ್ಮ ಫೇಸ್ ಮಲ್ದ ಅಂಚನಿ ಎನ್ನ ಅಜ್ಜಿಲ್ಲದ ಪರಿಸ್ಥಿತಿ ದಾದ ಎನ್ನ ಅಜ್ಜಿ ಇಲ್ಲು ಓಲು ಎನ್ನ ಎಜುಕೇಷನ್ ಯಾನ್ ಓಲ್ ಮಲ್ತೆ ಒಂದು ಪೂರ ಮಾತೆರೆಗ್ಲ ಕ್ವಶನ್ ಇಪ್ಪುಂಡೆ ಅಂಚನೆ ಯಾನ್ ಓವೆಲ್ಲ ನಿಗ್ಲಿಗೆ ಇತ್ತಿನೇಟ ಯಾನ್ ಶೇರ್ ಮಲ್ದಿಜಿ ಅನ್ನ ಎಜುಕೇಷನ್ ಓಲ್ ಮಲ್ತೆ ಪಂದು ಡಿಗ್ರಿದ ಎಜುಕೇಷನ್ ಮಾತ್ರ ಪಂತೆ ಅಂಚನೆ ಹೈಸ್ಕೂಲ್ದ ಪ್ರೈಮರಿದ ಪುರ ಒಂದೇನು ಓಲ್ಲ ಯಾನ್ ಶೇರ್ ಮಲ್ದಿಜಿ. ಅವಕ್ಕೋಸ್ಕರ ಇನ್ನಿತ ವ್ಲಾಗ್ನ ಶೇರ್ ಮಲ್ಪುನ ಕಾರಣಗೋಸ್ಕರ ಇನ್ನಿತ ವ್ಲಾಗ್ನ ಶೂಟ್ ಮಂತೊಂದಿಲ್ಲ. ಫಸ್ಟಿಗೆ ಪಣೊಂದಿಲ್ಲ ಎರೆಗ್ ಈ ವ್ಲಾಗ್ ತೂವರೆ ಇಷ್ಟ ಇಜ್ಜಿ ಆಕುಲು ಪ್ಲೀಸ್ ದಯದಿ ಇದು ಸ್ಕಿಪ್ ಮಲ್ಪಲೆ ಇಷ್ಟ ಇಜ್ಜಿಂದಂಡ ಪ್ಲೀಸ್ ತೂವಾರ ಪೋಡ್ಚಿ ಬೊಕ್ಕ ಬ್ಯಾಡ್ ಕಮೆಂಟ್ಸ್ ಮಲ್ತಿದ್ದು ಎನ್ನ ಮೂಡ್ಲ ಆಫ್ ಮಲ್ಪೋಡ್ಚಿ ನಿಕಲ್ಲ ಮೂಡ್ಲ ನಿಕಲ್ ಆಫ್ ಮಲ್ತ ನೋಡ್ಚಿ ಓಕೆನಾ. ಯಾನು ಒಂಜಿ ಈತನಟ ಏನು ಲಾಗ್ ಮಲ್ತೊಂದು ಬರೋಂದುಲ್ಲೆ ಪನ್ನಾಗ ಡೈಲಿ ಲಾಗ್ ಮಲ್ತೊಂದುಲ್ಲೆ ಐತೊಟ್ಟಿಗೂ ಇಂಚಿತ್ನ ಕೆಲ ವಿಷಯನ್ಲ ನಿಕಲೊಟ್ಟಿಗೂ ಶೇರ್ ಮಲ್ಪೋಡ ಆಪುಂದೆ ಪಂಡ ನಿಕಲಿಡ ದಾಲ ಮುಚ್ಚಿದಿಯರ ಎಂಕ್ ಇಷ್ಟ ಇಜ್ಜಿ ಅಂಚನೆ ಕೆಲವೊಂಜಿ ಫೀಲಿಂಗ್ಸನ್ ಯಾನ್ ಪನ್ಪೆನ್ ಪನ್ನಾಗ ಎಂಕ್ ಫೀಲಿಂಗ್ಸನ್ನು ಶೇರ್ ಮಲ್ಪರ ಅಂಚ ಮುಟ್ಟದ ಪರ್ಸನ್ ಇತ್ತೆ ಏರಾತೇರ್ ಪಂಡ ಎನ್ನ ಯೂಟ್ಯೂಬ್ ಫ್ಯಾಮಿಲಿ ಆದು ಪೊತ್ತೇರು ನಿಗಲ ಅಂಚಿ ಕೆಲವು ಕಮೆಂಟ್ ಪುರ ಉಂಡಾತ ಎಂಕ್ ಮಸ್ತ್ ಖುಷಿ ಆಪುಂಡು ಎಂಕ್ ನಿಗುಲು ಎನ್ನೊಟ್ಟಿಗೆ ಉಲ್ಲಾರ ಪಂದು ಪ್ರತಿ ಸರಿಯಲ್ಲ ಎನ್ನುಂಡು. ಯೂಟ್ಯೂಬ್ ಮಲ್ಪುನ ಒಂಜಿ ಮೀನ್ ಉದ್ದೇಶ ಏನ ಉಂಡು ಗೊತ್ತಾ, ಎನ್ನ ಬ್ಯಾಕ್ ಬೋನ್ ಅದು ಎನ್ನ ಏರ್ಲ ಇಜ್ಜಿಂದಂಡ ಎನ್ನ ಯೂಟ್ಯೂಬ್ ಫ್ಯಾಮಿಲಿ ಇಪ್ಪುಂಡು ಪಂದು ನಿಜವಾದ ಯೂಟ್ಯೂಬ್ ಫ್ಯಾಮಿಲಿ ಉಪ್ಪುಂಡು ಪಂದು ಕಾರಣಗೋಸ್ಕರ ಲಾಗ್ ಮಲ್ಪುನು ಏತು ಖುಷಿ ಆಪುಂಡು ಪಂಡ ನಮಗೆ ಈನಂಡಲ ಆದಿತ್ತಂಡ ಅಥವಾ ಈನಂಡಲ ಹೆಚ್ಚು ಕಮ್ಮಿ ಆನಂಡಲ ಎಂಕ್ ಸಪೋರ್ಟ್ ಮಲ್ಪರ ಸೋಷಿಯಲ್ ಮೀಡಿಯಾ ಉಂಡು ಅಂಚನೆ ನಿಗುಲುಲ್ಲಾರ ಪಂದು ಎಂಕ್ ಮಸ್ತ್ ಖುಷಿ ಆಪುಂಡು. ಎಂಕಲ್ನ ಮೇನ್ ಪ್ಲಸ್ ಪಾಯಿಂಟ್ ಅವಿ ಗೊತ್ತಂಡ ಅಂಚದು ಇನ್ನಿತ ವ್ಲಾಗ್ನ ಜಾಸ್ತಿ ವೈಪುನ್ ಬರ್ಚಿ ಬೇಗ ಸ್ಟಾರ್ಟ್ ಗೊತ್ತಿಪ್ಪುಲಕ ಯಾನು ಪುಟದುನ ಇತ್ತಿನ ಪೂರ ಶಿರ್ಲಾಲ್ ಪಂಡ ಕೆರ್ವಾಶೆದಲ್ಪ ಕೆಲವು ಜನಕ್ಕೆ ಗೊತ್ತಿಪ್ಪು ಕೆಲವು ಜನಕ್ಕೆ ಗೊತ್ತಿಪ್ಪುಜಿ ಅತ್ತ ಗೊತ್ತಿಪ್ಪನಗ್ಲಿಗೆ ಅಂದಲ ದಾದಲ ಮಲ್ಪರೆ ಅಪ್ಪುಜಿ ಅಜೆಕರ್ ಅಂತೂ ಮಾತೆರೆಗಳ ಗೊತ್ತಿಪ್ಪುಂಡು ಅಂಚನೆ ಅಜೆಕರ್ ಅಂಡರ್ ಶಿರ್ಲಾಲ್ ಇಂಚ ಬರ್ಪುಂಡು. ಸೊ ಶಿರ್ಲಾಲ್ ಕೆರ್ವಾಶೆ ಬಜಗೋಳಿ ಮಾತೆರೆಗಳ ಗೊತ್ತಿಪ್ಪು ಇಂಚ ಶಿರ್ಲಾಲ್ಡ್ ಪುಟುದುನ ಇತ್ತಿನ ಪೂರ ನಮ್ಮ ಅಲ್ಪನೆ ಎನ್ನ ಪಪ್ಪ 2002 ಯಾನ್ 2 ವರ್ಷ ಇಪ್ಪುನಾಗ ತೀರ್ದೇರ. ಸೊ ಇತ್ತನೆಟ ಒಂಜಿ 20 ಇಯರ್ಸ್ ಮೋಸ್ಟ್ಲಿ ಆದಿಪ್ಪು ದಯಪಂಡಿ ಯಾನ್ ಎಂಕೆ ಒಂಜಿ ಇತ್ತ 22 ಇಯರ್ಸ್ ಆಂಡ್ ಪನ್ನಾಗ ಎನ್ನ ಪಪ್ಪ ತೀರ್ತು 20 ಇಯರ್ಸ್ ಆತ ಅಂಚದ್ದು ಯಾನ್ 2 ವರ್ಷ ಇಪ್ಪನಾಗ ಎನ್ನ ಪಪ್ಪನ ತೂತುನ ಇಜ್ಜಿ ಎಂಚ ಉಳ್ಳೇರು ಇಂಚಿನ ಪಂದ ಪಪ್ಪನ ತೂಪಿನ ಭಾಗ್ಯಲ ಎಂಕಿಜ್ಜಿ ಅವ ಇರ್ಬೊಕ್ಕ ಅಕ್ಕಾಂಡಲ ತೂತೊಲು ಬೈಕ್ಡ್ ಸೈಕಲ್ಡ್ ಪಪ್ಪ ನಟ್ಟು ಪೂರ ಮಸ್ತ್ ಟೈಮ್ ಸ್ಪೆಂಡ್ ಮಲ್ತಿನಲ್ಲ
ಅಕ್ಕ ಸೈಕಲ್ಡ್ ಮಾತ ಪೋಪಿನಿ ಏನಲ್ಲ ಕುಲ್ಲಾದು ಪೋಂದಿತ್ತೇರ್ಗೆ ಮೊರಣಿ ರೀಸೆಂಟ್ ಅದೇನು ಶಿಲ್ಲಾಲ್ ಪೋನಾಗಲ್ಲ ಆತೆ ಪಣೊಂದು ಇಚ್ಚಿರ್ ದಿಕ್ಕದಿತ್ತೇರೆ ಇಂಕ ಆರ್ಪಂಡೇರ್ ಮೂಲತ ಈದಕ್ಕಿನ್ನ ಪಿಟ್ಟೆ ಇತ್ತೋಳು ಪಾಪನೊಟ್ಟಿಗೆ ಸೈಕಲ್ದೆ ದುಡುಕುತ್ತೊಂದು ಬರೊಂದಿತ್ತೋಳು ಬಂದು ನಿಜ ಮೊಗುಲಿಂಚ ಪನ್ನಗುಂಡದ ಈತು ಖುಷಿಯಾಪುಂಡು ಎನ್ನ ಬಪ್ಪನ ಬಗ್ಗೆ ಪನ್ನಾಗ ಆತ ಖುಷಿಯಾಪುಂದೆ ಪಂಡ ಬೇತಕ್ಕಲ್ ಆ ಎಂಜಾಯ್ಮೆಂಟ್ನು ತೂತೇರು ಏನನ್ ಲೆಸೋ ಪೋಪುನ ಯಾನ್ ಇತ್ತಿನ ಪಪ್ಪನೊಟ್ಟಿಗೆ ಟೈಮ್ ಸ್ಪೆಂಡ್ ಮಲ್ದಿನ ಪೂರ ಬೇತಕ್ಲೆ ಗೊತ್ತುಂಡು ಬಟ್ ಎಂಕೆ ಗೊತ್ತುಜ್ಜಿ ಅವೇನು ಎಂಜಾಯ್ ಮಲ್ಪುನ ಏಜೇ ಎಂಕ್ ಇದ್ದಿಜ್ಜಿ ಅಪ್ಪಾಗ ಸೊ ಏನ ಮಲ್ಪುನು ಏಜ್ ಎಂಕ್ 2 years ಸೈಡ್ ದಾದ ಪಂದು ಗೊತ್ತಾಪುನು ಎಂಕು ಚೂರ್ ಪಪ್ಪನ್ ತೂತೇನೆ ಎಂಕಂತೂ ನೆನಪಿಜ್ಜಿ ಅಂಚ ಅದು ಪಪ್ಪನ್ ತೂದು ಪಪ್ಪ ಎನ್ನ 2 ವರ್ಷ ಇಪ್ಪನಾಗ ತೀರ್ದೇರು ಅಕ್ಕನೊಟ್ಟು ಕಂಡ ಅಂತ ಟೈಮ್ ಸ್ಪೆಂಡ್ ಮಾಡ್ದೇರು ಬೇಸಿಕ್ ಅದೇನ ಪಪ್ಪದ ಕಲಿತ ಅಂಗಡಿ ಪುಣ ಶೇಂದಿ ಅಂಗಡಿ ಪನ್ಪೇರ ಅದ ಆಯ್ತ ಬರಿಟ್ ಒಂಜಿ ಕಿನ್ನೆ ಗೂಡು ಅಂಗಡಿ ಇತ್ತಂಡ ಐಟೆ ನಮ್ಮನ ಪಪ್ಪ ಚಿಕನ್ ಅಂಚನೆ ಫಿಶ್ ಅಂಚನೆ ಬೇತೆ ಬೇತೆ ನಮ್ಮನೆದ ಕೈಪು ಪುರ ಮಲ್ತೊಂದಿತ್ತೀರಿ ರೆಸಿಪಿ ಮಾತ ಮಲ್ತೊಂದಿತ್ತೀರಿ ಮಲ್ತದು ಆರು ಇಂಚ ಪರ್ತನಕ್ಲೆ ಗೊತ್ತುಂಡತ ಬತ್ತದ್ದು ಪರ್ತನಕ್ಲು ಪರ್ದಿ ಬೊಕ್ಕ ಅವೇನು ತಿಂದ್ರೆ ಬರ್ಪೇರೆ ಸೊ ಇಂಚಾದ ನಮ್ಮನ ಜೀವನ ಅವೊಂದಿತ್ತಂಡ ಪಪ್ಪ ಅವು ಮಲ್ತೊಂದಿತ್ತೀರಿ ಬೊಕ್ಕ ಅಮ್ಮ ಬತ್ತದು ಬೀಡಿ ಕಟ್ಟೊಂದಿತ್ತೀರಿ ನಮ್ಮ ಬೀಡಿ ಕಟ್ಟದು ಪೂರ ಎಂಚಲ ಮ್ಯಾನೇಜ್ ಅವೊಂದಿತ್ತಂಡ ಪಪ್ಪ ಅದು ಏತ್ ತೊಂದರೆ ಕೊದ್ದಿತ್ತಂಡಲ್ಲ ನಮಗೆ ಮಸ್ತ್ ಮೋಕೆ ಮಂದಿರ ಅಂಚದು ಅಂಚ ಇಂಚ ಬಂದು ಜೀವನ ಒಂದಿಪ್ಪುನಾಗ ಯಾನ್ ಅಕ್ಕ ಪುಟ್ಟು ದೈ ಬೊಕ್ಕ ಯಾನ್ ಪುಟ್ಟಿ ನೆಕ್ಸ್ಟ್ ಎನ್ನ 2 ವರ್ಷ ಆನಾಗ ಎನ್ನ ಪಪ್ಪ ತೀರಿಯರು ಐದು ಬೊಕ್ಕ ರಿಯಲ್ ಲೈಫ್ ಎನ್ನ ಅಮ್ಮಗೂ ಸ್ಟಾರ್ಟ್ ಆಯ್ನಿ ಏತು ಬಂಗಾಡ ಸಾಂಕದಿರ್ ಪಂಡ ಅಪ್ಪಗ ಎಂಕ್ಲಿಲ್ಲಡು ಎಂಕಲಿಗೆ ದುಂಬು ಎಂಚೈತನ್ ಗೊತ್ತ ನಮ್ಮನೆ ಇಲ್ಲ ನಿಕಲ್ ಆಲ್ರೆಡಿ ಎನ್ನ ಶಿಲ್ಲಾಲ್ದ ಹೋಮ್ ಟೂರ್ ತೂತಾರ ಎಂಕಲ ದುಂಬು ಇಲ್ಲ ಎಂಚೈತನ್ ಪಂಡ ಹುಲ್ಲುದ ಇಲ್ಲಿತ್ತಂಡ ದಾಲೆತ್ತಿ ಚಿಂಕ್ಲಿಗೆ ಹುಲ್ಲುದ ಇಲ್ಲಿತ್ತಂಡ ಬೊಕ್ಕ ಎನ್ನ ಪಪ್ಪನ ಅಂಕಲ್ ಪೂರ ಸೇರ್ದು ಕಟ್ಟದನ ಅವು ಇಲ್ಲ ಇತ್ತೆ ಇಪ್ಪುನ ಇಲ್ಲ ನಮ್ಮನ ಮೂಲತ್ತು ಎಂಕ್ಲ ಇಲ್ಲಡ ಸೊ ಅವು ಖುಷಿ ಆಪುಂಡು ದಾಲ ಪಂಡ ದಾಲ ಇತ್ತಿಚ್ಚಿ ಒಂಜ್ ಇಲ್ಲು ಎಂಕ್ಲೆಗೋಸ್ಕರ ಎಂಕಲ್ಲ ಪಪ್ಪ ಬುಡ್ದು ಬೋತಿನ ಪಂದು ಪನೋಲಿ ಅವರ್ದು ಬೊಕ್ಕ ನೆಕ್ಸ್ಟ್ ಪಪ್ಪ ತೀರಿಯರು ಅಮ್ಮಗೆ ರಿಯಲ್ ಲೈಫ್ ಸ್ಟಾರ್ಟ್ ಆಂಡು ಅಮ್ಮ ಚಿಮ್ನಿ ಮತ್ತು ಪೊತ್ತದು ಜೀವನ ಮಲ್ತೊಂದಿತ್ತ ಅವಾಗ ಒಂಜಿ ನಮಕ್ ವಾಶ್ರೂಮ್ ಸಮೇತ ಎತ್ತಿಚ್ಚಿ ಪೋರೆಗ್ ಓಲೋಲಾ ಪೋದು ವಾಶ್ರೂಮ್ ಮಲ್ಪನ ಪರಿಸ್ಥಿತಿ ಬತ್ತಂಡ ಬೊಕ್ಕ ನಮ್ಮ ದೊಡ್ಡಪ್ಪನ ಕೊಲ್ಪುರ ಸೇರ್ದು ಒಂಜಿ ವಾಶ್ರೂಮ್ ಪೂರ ಕಟ್ಟದು ಕೊರಿಯರು ಇಲ್ಲಲ್ಲ ಒಂತೆ ಸರಿ ಕಟ್ಟು ಮಂತೀರು ಅವರ್ದು ಬೊಕ್ಕ ಇತ್ತ ನಾನು ಮಾಮೂಲಿ ಜೀವನ ಇಂಚನೆ ಪೋಂದಿತ್ತಂಡು ಕರೆಂಟ್ ಗಿರೆಂಟ್ ಮತ್ತು ದಾಲ ಇತ್ತಿಚ್ಚಿ ಅಪ್ಪಾಗ ಚಿಮ್ನಿ ಪೊತ್ತಾದು ಅಮ್ಮ ಬೀಡಿ ಕಟ್ಟೊಂದು ಅಪ್ಪಾಗ ವಾರಗೆ ಈತ ಗೊತ್ತಾ ಬೀಡಿಗೆ ಸಂಬಳ ಖಾಲಿ 100 ರೂಪಾಯಿ ಇತ್ತದ 100 ರೂಪಾಯಿ ನಮ್ಮನ ಒಂಜಿ ಚಪ್ಪಲಿಗೆ ಸಮೇತ ಅದು ಒಯ್ಕಲ ಯಾವ್ದು ಇತ್ತದ 100 ರೂಪಾಯಿ ಒಯ್ಕಲ ಯಾವ್ದು 1000 ರೂಪಾಯಿ ಐತೆ ಐಕ ಬೆಲೆ ಹೆಚ್ಚಿ ಬಂದ್ಪೇರ ಅಂಚಾತಂದು ಅಪ್ಪಾಗ ಒಂಜಿ ವಾರಗ ಅಮ್ಮ 100 ರೂಪಾಯಿ ಸಂಬಳಡು ಆ ಚಿಮಣಿ ಪೊತ್ತಾದು ಜೀವನ ಮಲ್ತದು ಎಂಕ್ಲೇನು 2 ಜನನ ಸಾಂಕೊಂಡಿತ್ತೇರು ಅಪ್ಪಾಗ ಪನ್ನಾಗ ಗೊತ್ತಾಪುಜಿ ಇತ್ತ ನಮಕ್ ಗೊತ್ತಾಪುಣ ಒಂಜಿ ಮದ್ಮೆ ಐಬೋಕ ಅವು ಜೀವನ ಎಂಚ ಇತ್ತಂಡು ಇತ್ತ ಒಂಜಿ ವೇಳೆ ನಮಕ್ಲ ಅಂಚಾಂಡ ಎಂಚ ಅವೇನು ಫೇಸ್ ಮಲ್ಪುನು ಪಂದು ಒಂದು ಪೂರ ಎಡ್ಡೆ ಮಾದರಿ ಉಂಡತ್ತೆ ನಮ್ಮನೆ ಎಂಕೆಲ್ ಎಡ್ಡೆ ಮಾದರಿ ಬೇತೆ ಓಲ ಕಿತ್ತೂರು ರಾಣಿ ಹಬ್ಬಕ್ಕ ಆಕುಲ್ ಮತ್ತೆ ಏರ್ಲ ಎಂಕುಲ್ ಉಳ್ಳೇರು ಇಜ್ಜೆನ್ ಪನ್ಪುನತ್ತು ಅಕಲ್ ಆತ ಪೂರ ಬ್ರೀಫ್ ಆದ ಪಾತೆ ನಡೆದು ನಮ್ಮನ ಇಲ್ಲಡು ನಮ್ಮನ ಅಮ್ಮ ಉಳ್ಳೇರ್ತುಲ್ಲಿ ಅವೇ ಎಂಕ್ಲಿಗೆ ಒಂಜಿ ಮಲ್ಲ ಮಾದರಿ ಎಂಚ ಇಪ್ಪಡು ಎಂಚ ಜೀವನ ಮಲ್ಪೊಡುಂದು ಪಂದು ಅಕ್ಲೇನ್ ತೂದು ನಮ್ಮ ಕಲ್ಪುಡು ಅವಾಯ್ ಬುಕ್ಕ ಚಿಮಿನಿ ಪೂರ ಪೊತ್ತಾದು ಸಾಂಕೊಂಡಿತ್ತೇನೆ ನಮ್ಮ ನೆಕ್ಸ್ಟ್ ಪೋನಾಗ ಮಲ್ಲಾದು ಪ್ರೈಮರಿ ಅಂಗನವಾಡಿ ಪೂರ ನಾನು ಶಿರ್ಲಾಲ್ಡೆ ಮಲ್ದಿನಿ ಪೂರಲ್ಲ ಅಂಗನವಾಡಿ ಶಿರ್ಲಾಲ್ಡೆ ಮಲ್ದಿನಿ ಆ ಕಿನ್ನೆಪ್ಪನಾಗ ಅದ ಅವು ಮೆಮೊರೀಸ್ ಮಾತ ಉಂಡಾತ ಅಕ್ಕ ಏನನ್ನು ಬುಡ್ದು ಪೋಪಿನ ಯಾನ ಬುಲ್ಪುನ ಅಕ್ಕ ಏನ ಜಾರ್ಬಂಡಿದ ಪಿರೋಡ್ದು ಕೂತೊಂದು ತೂಪುನ ಬತ್ತಾಲ ಬುಲ್ತೊಂದುಲ್ಲಲ ಪಂದು ಎನ್ನ ಅಕ್ಕಲಾತೆ ನಾನು ಮಸ್ತ್ ಎಡ್ಡೆ ತೂತಲ್ ಕಿನ್ನೆಪ್ಪನಾಗ ಮೋಕೆ ಮಂತದು ಪಂಡ ಜಾರ್ಬಂಡಿದ ಪಿರೋಡ್ದು ಪೋದು ಕುಂದೋನು ಯಾನ್ ಬುಲ್ತೊಂದುಲ್ಲೆನಾ ಪಂದು ಎಂಕಲ್ಲ ಟೀಚರ್ಲ ಅಂಚೆನಿತ್ತೀರ ಅಪ್ಪಗದ ಬತ್ತ ಟೀಚರ್ ಉಂಡತ ಎಂಕಲ್ಲ ಅಪ್ಪೆ ಲೆಕ್ಕ ಹೊಂದಿತ್ತೀರು ಆತ ಎಡ್ಡೆ ಟೀಚರ್ ನಮ್ಮನ್ನ ಅಂಗನವಾಡಿದ ಮಸ್ತ್ ಎಡ್ಡೆ ಪೋದು ಬುಡ್ಡಿ ಬೊಕ್ಕ ಅಂಗನವಾಡಿದ ಅರ್ನನ ಜೋಕ ಲೆಕ್ಕ ಹೊಂದಿತ್ತೇರು ಅರೇನು ಮದ ಪರಾಪಜಿ ಸೊ ಅವಾಯಿ ಬೊಕ್ಕ ನೆಕ್ಸ್ಟ್ ಅಕ್ಕ ಏನನ್ನು ಬುಡ್ದು ನೆಕ್ಸ್ಟ್ ಅಲ್ಲಿ 1ನೇ ಕ್ಲಾಸಿಗೆ ಪೋಂದಿತ್ತು ಅಲ್ಪನೆ ಬರೀಟ್ 1ನೇ ಕ್ಲಾಸ್ ಇತ್ತಂಡ ಅಂಗನವಾಡಿ ಬೇತ ಒಂದು ಚೂರು 2 ನಿಮಿಷ ತಾರಿಕೊಂಡ ಅಲ್ಪನೆ 1ನೇ ಕ್ಲಾಸ್ ಪೂರ ಇತ್ತಂಡ 1ನೇ ಕ್ಲಾಸ್ ಪೋದು ಅಲ್ಲಿ ಪೋದು ಬಯ್ಯಮುಟ ಇತ್ತದು ಬೊಕ್ಕ ಬರ್ನಾಗ ಅಮ್ಮ ಬರ್ಪೇದೇರಿ ನಾನು ಲೆಸೋ ಪೋರಿಗೆ ಮಧ್ಯಾಹ್ನ ಸೊ ಖುಷಿ ಆಪುಂಡು ನಕ್ಕ ನಾನು ಅಂಗನವಾಡಿ ಲೆಸೋ ಪೋಪುನ ಸ್ಟೈಲ್ ತೋಡಿತೇನೆ ದಾದ ಪಂಡ ರೋಡ್ ಸೈಡ್ ಅಮ್ಮ ಪನ್ಪುನ ಅಲ್ಲಿನ ಬರೀಟ್ ಲೆಸೊಂಪು ಪನ್ಪುನು ಹೆಂಗೆ ಏನಕ್ಕ ನನ್ನ ಕೈ ಪತ್ತೊಂದು ಅಂಗನವಾಡಿ ಮುಟ್ಟ ಲೆಸೊಂಪು ಒಂದಿತ್ತು ಒಂಜಿ ಚೂರು ಕೈ ಬಿಡೊಂದಿತ್ತು ಜೊಲ್ಗೆ ಹೆಂಗೊಂದು ಪನ ಅಮ್ಮನ ಪನ್ಪುನಾಗ ನಿಂಗೆ ಗೊತ್ತು ಹೆಂಗೆ ಒಂದು ಚೂರ್ಲಾ ನೆನಪಿಜ್ಜಿ ಓಲ ಚೂರ್ಲ ನೆನಪಿಜ್ಜಿ ಹಿಂಗೆ ಏನಂದು ಗೊತ್ತು ಚೆನ್ನ 1ನೇ ಕ್ಲಾಸ್ ಇರ್ದು 7ನೇ ಕ್ಲಾಸ್ ಮುಟ್ಟ ಕಲ್ದೀನಿ ಸರ್ಕಾರಿ ಕಿರಿಯ ಪ್ರಾಥಮಿಕ ಶಾಲೆ ಶಿರ್ಲಾಲ್ ಸೂಡಿ ಮಲ್ಪ ಮಲ್ದಿನಿ ಮಸ್ತ್ ಖುಷಿ ಆಪುಂಡು ಇತ್ತೆಲ್ಲ ಪೋನಾಗ ನಿಕ್ಲಿ ಗಾನಿ ಅನ್ನೊಂಜಿ ವೀಡಿಯೋ ಮಂತಿತ್ತೆ ಆತ ಹೆಂಗೆ ಕಲ್ದಿನ ಶಾಲೆ ಪಂದ ಅವೇ ಅಲ್ಲೇ ಕಲ್ದೀನಿ ನೆಕ್ಸ್ಟ್ ಅವ ಐಬೊಕ್ಕ 7ನೇ ಕ್ಲಾಸ್ ಮುಟ್ಟ ಅಲ್ಲಿ ಕಲ್ತ 7ನೇ ಕ್ಲಾಸ್ ಐಬೊಕ್ಕ ಎಡಮನೆ ಹಿಡ್ದು 10th ಮುಟ್ಟ ಯಾನು
ನಾಲ್ಕು ನರಸಿಂಗರಾವ್ ಸ್ಮಾರಕ ಶಿರ್ಲಾಲು ಅಲ್ಪ ಕಲ್ದಿನಿ ನಮ್ಮನ ಹೈಸ್ಕೂಲ್ ಮಿತ್ತೆ ಅಳ್ ಬೊಕ್ಕ ಎಂಚೂರು ಮೆಚೂರ್ ಅವರೇ ಸ್ಟಾರ್ಟ್ ಅಂಡು ಬೊಕ್ಕ ನಮ್ಮ ಬಸಟ್ ಪೂರ ಬಸಟತ್ತು ನಮ್ಮ ನಡ ತುಂದೆ ಪೋಪೆದ ಇಲ್ಲಡ್ದು ಇಂಕಲ್ಲ ಕಾಲೇಜ್ ಮಟ್ ಹೈಸ್ಕೂಲ್ ಮಟ್ಟ ಒಂತೆ ಮಸ್ತ್ ದೂರ ಇತ್ತೆ ಉಲಾಯ್ತ ಅದಿರ್ಬೋದು ಮಸ್ತ್ ದೂರ ಪೋಂದಿತ್ತೆ ನಡತೊಂದು ಮತ್ತು ತೂನಾಗ ಅಲ್ಪ ಪೂರ ಪ್ಲೇಸಸ್ ತೂನಾಗ ಇತ್ತಲ್ಲ ನೆನಪಾಪು ನಾವು ಬತ್ತ 2ನೇ ಕ್ಲಾಸ್ ಹಿಡ್ದು 10ನೇ ಕ್ಲಾಸ್ ಮಟ್ಟ ಯಾನು ನಾಲ್ಕು ನರಸಿಂಗರಾವ್ ಸ್ಮಾರಕ ಶಿರ್ಲಾಲು ಮುಲ್ಪ ಮಲ್ದಿನಿ ಯಾನು ಅಲ್ಪ ಮಲ್ದೆ ಆತೆ ಓದೊಂದಿತ್ತೆ ನಿಜಲ ಪನ್ಪುನು ಮುಚ್ಚುದೀಪನ್ ಪುರದ ಆಲೇಜಿ ಆತೆ ಆತೆ ಓದೊಂದಿತ್ತೆ ಮ್ಯಾಥ್ಸ್ಡಂತೂ ಮಸ್ತ್ ವೀಕ್ ಯಾನು ಇನ್ನೊಂದು ಗೊತ್ತಿಚ್ಚಿ ಮಸ್ತ್ ವೀಕ್ ಪೆಟ್ಟು ಪುರ ಹಾಕೊಂಡಿತ್ತೆ ಅಲ್ಪ ಅಂಚ ದುಂಬುಡ್ಬೋಕಲ್ಲ ಎಂಚ ಗೊತ್ತಾ ಓ ಕಲ್ಪುನಾಗ್ಲಿಗೆ ಕಲ್ಪನಾಗ್ಲಿಗೆ ಅಂದತ್ತ ನಮ್ಮ ಇಪ್ಪನಾಗ ಪಂಡ ಎಂಚ ಹಾಕೊಂಡಿತ್ತೀರ್ ಪಂಡ ನಮಕ್ಕೆ ಗೊತ್ತು ಈತಿತ್ ಮಲ್ಲ ಕೊಲ್ಲುಡು ಎಂಚ ಹಾಕೊಂಡಿತ್ತೀರ್ ಪಂಡ ಪತ್ತು ಪೆಟ್ಟು ನಮ್ಮ ಕಪಗ ಇತ್ತದ ಕಾಲದ ಜೋಕ್ಲಿಗೆ ಪೆಟ್ಟೆ ಇಜ್ಜಿ ಒಂಚೂರು ಮೇ ಮುಟ್ಟಂಡಲಕ್ಲಿಗೆ ಟೀಚರ್ ಅಂಚ ಮಲ್ತೇನೆ ಇಂಚ ಮಲ್ತೇರಂದು ಇಲ್ಲಾಡೋ ಪಾದ್ರಿ ಚಾಡಿ ಪನ್ಪೇರ ನಮಕ್ ಅಂಚ ಇತ್ತೇಜಿ ನಮಕ್ ಪತ್ತು ಪೆಟ್ಟು ಕೊರ್ಪೇದೇರು ನಮಕ್ ಬರ್ಪು ಏತ್ ಗೊತ್ತಂಡ 10 ಮಾರ್ಕ್ಸ್ ನಮಕ್ ಎಡ್ಮ ಮಾರ್ಕ್ಸ್ ಬತ್ತನಲ್ಲ ನಮ್ಮ ಪೆಟ್ಟು ತಿನ್ಪೇದ ಇಂಕ ಮಾಮೂಲಿ ಅದು 10ಗೆ ಎಡ್ಮ ಮಾತ ಬರೊಂದಿತ್ತಂಡು ಸಮ ಪೆಟ್ಟು ತಿನ್ನೊಂದಿತ್ತ ಆಂಡಲ ಸಮ ಪೆಟ್ಟು ತಿನ್ನೊಂದಿತ್ತ ದಾದ ಮಲ್ಪುನ ಅಪಗ ಅಜ್ಜಾಗುಲ್ ಕಲ್ಪಾಯಿ ನೆಟ್ಟು ನಮ್ಮ ಇತ್ತೆ ಇಂಚು ಉಲ್ಲ ಸೊ 10ನೇ ಕ್ಲಾಸ್ ಮಟ್ಟ ಆತೆ ಕಲ್ತೊಂದಿತ್ತೆ ಒಂಜಿ ಮ್ಯಾಥ್ಸ್ ಪಾಸ್ ಆಗ ಮಟ್ಟ ಸಾಕಾದಿತ್ತು ನಂಗೆ ಸೊ ಎಂಚನ ಒಂಜಿ ದೇವೆರ್ನ ದಯಟ್ ಪಾಸ್ ಆಯೆ ನೆಕ್ಸ್ಟ್ 10th ಅಂತೂ ಪಾಸ್ ಆದ ನೆಕ್ಸ್ಟ್ ಫಸ್ಟ್ ಪಿ ಯು ಸಿ ಇರ್ದು ಸೆಕೆಂಡ್ ಪಿ ಯು ಸಿ ಮಟ್ಟ ಫಸ್ಟ್ ಪಿ ಯು ಸಿ ಇದ್ದು ಸೆಕೆಂಡ್ ಪಿ ಯು ಸಿ ಇದ್ದು ನೆಕ್ಸ್ಟ್ ನನ್ನ ಲೈಫು ಚೇಂಜ್ ಮಾಡ್ತೀನಿ ನಾನು ಲೈಫ್ ಚೇಂಜ್ ಮಲ್ಪೋಡು ನಾನು ಇಂಚಿ ಇಪ್ಪರನೇ ಬಲ್ಲಿ ಇಂಚ ಇತ್ತ ನನ್ನ ಲೈಫು ಎಕ್ಕುಟ್ಟು ಪೋಪುಂಡು ಬಂದು ಎನ್ನದು ಸೊ ಫಸ್ಟ್ ಪಿ ಯು ಸಿ ಇರ್ದು ಒಂತೆ ಉಂಡಾತ ಒಂಥರ ಮೆಚೂರ್ ಆಯ್ಲೆಕ್ಕ ಯಾನೇ ಥಿಂಕ್ ಮಲ್ತೆ ನಲ್ಲ ದಡ್ಡೆಲ್ಲಕ ಮಲ್ಪರ ಬಲ್ಲಿ ಹುಷಾರವಡು ಎಡ್ಡೆ ಓದೋಡು ಬಂದು ಪೂರ ಕ್ವಶನ್ಗೆ ಆನ್ಸರ್ ಮಲ್ಪರ ಕಲಿತೆ ನಮಗೆ ಎಂಚೈತನ್ ಗೊತ್ತಾ ನಮಗೆ ಕೊಂಚ ಹಿಸ್ಟ್ರಿ ಸರ್ ಬಂದಿತ್ತೇರು ಆರು ಎಂಚ ಪಂಡ ಇನ್ ಕ್ಲಾಸ್ ಮಲ್ತೀನಿ ಎಲ್ಲಕ್ಕೇನು ಒಂದಿತ್ತೇರು ಎಲ್ಲಕ್ಕೇನಾಗೆ ಎಂಚ ಪಂಡ ಆರು ಒಂಜಿ ಬೇಂಚಿಡ್ ಒಂದು 4 ಜನ ಇತ್ತಂಡ ಆರು ಎರೆಕೇನು ಬೇರು ಆರು ಆನ್ಸರ್ ಮಲ್ಪೋಡು ಪಂಡ ಪ್ರೀವಿಯಸ್ ಆತಿನ ಪೂರಲ ಒಂಜಿ 5 ನಿಮಿಷ ನಮ್ಮ ಎಕ್ಸ್ಪ್ಲೇನ್ ಮಲ್ಪೋಡು ಪಂಡ ನಮಗೆ ಎಂಚ ಅರ್ಥ ಆತಂತುಲೆ ಅಂಚ ಎಕ್ಸ್ಪ್ಲೇನ್ ಮಲ್ಪೋಡಿತ್ತಂಡ ಅಯ್ಯೋ ದೇವಾರೆ ಮಸ್ತ್ ಬಂಗ ಇತ್ತಂಡು ಅವು ಸಿಚುವೇಶನ್ ಇಪ್ಪಣ್ಣಾಗ ನಮ್ಮನ್ನ ಒಂದೇಟು ಕೆಲವರ ಪನ್ಪಿದ್ದೇರು ಏರಿಂದ ಆರೆ ಪನ್ಪಿದ್ದೇರು ಏರ್ ಪನೋಡೊಂದು ಬಂದು ಆರೆ ಪನ್ಪಿದ್ದೇರು ಕ್ವಶನ್ಗೆ ಆನ್ಸರ್ ಕೆಲವರಿಗೆ ನಾನು ಪೇದೇರು ಪಂಡು ಏರಂಡಲ ಆವುನಿಗಳ ಬೆಂಚ್ ಏರಂಡಲ ಉರಿ ಪನ್ಲೆ ಅಂತ ಪನ್ನಾಗ ಏರ್ಲಾ ರೆಡಿ ಆಪಿದ್ದಿಜೇರು ಅವೇ ಬಂಗಾಪಿನ ಯಾನ್ ಎನ್ನ ಫ್ರೆಂಡ್ ಒರ್ತಿತ್ತೋಲ್ ಬೆಸ್ಟ್ ಫ್ರೆಂಡ್ ಆಲೆ ರಮ ರೆಡೇ ಜನ ಪನ್ಪು ಬೊಕ್ಕ ಎಲ್ಲ ಪನೊಂದಿತ್ತಿಜೇರ ಅಂಚಾದ್ ಬೊಕ್ಕ ಕಲ್ಪರ ಸ್ಟಾರ್ಟ್ ಮಲ್ತೆ ಅಂಚಾದು ಒಂತೆ ಎಂಕೆ ಒಂಜಿ ಒಂದು ಬತ್ತನ್ ಯಾನ್ ಪನುಡು ಯಾನ್ ದಿನೋಲ್ಲ ಲಕ್ಕದು ಯಾನ್ ಪಾತಿರುಡು ಬಂದು ಎಂಕ್ ಬರೊಂದಿತ್ತು ಹೋಪು ಅಂಚಾದ್ ಡೈಲಿ ಅರೆಡ್ದಾದೇನ ಲೈಫ್ ಅಲ್ಪಡ್ದು ಒಂತೆ ಚೇಂಜ್ ಅಂಡು ದಿನ ಲಕ್ಕದು ಓದರ ಸ್ಟಾರ್ಟ್ ಮಂತೆ ಓದದ್ದು ದಿನ ಅನ್ನ ಕ್ವಶನ್ಗೆ ಯಾನೇ ಆನ್ಸರ್ ಮಲ್ಪರ ಸ್ಟಾರ್ಟ್ ಮಂತೆ ಅರೆಗ್ ಬೊಕ್ಕ ಏನು ಅನ್ಸನ್ ಪಂಡ ಈ ಪನ್ಪುನೇ ಬೊಡ್ಚಿನ ಅನ್ಸಂಡು ಈ ಪನ್ನೇ ಬೊಡ್ಚಿ ಬೇತಕ್ಕುಲು ಪನ್ನ ಡಾಕ್ಲಿಗೆ ಚಾನ್ಸ್ ಕೊರು ಅಂತ ಪನೊಂದಿತ್ತೇರು ಅಂಚ ಒಂದಿತ್ತಂಡು ಸೊ ಐದು ಬೊಕ್ಕ ಎಂಕ ಒಂಜಿ ಪೆನ್ಲ ಸರ್ ಗಿಫ್ಟ್ ಕೊಡ್ದಿತ್ತೇರು ಎಡ್ಡೆ ಫ್ಯೂಚರ್ ಉಂಡು ಎಡ್ಡೆ ಅಲ್ಲ ಅಂಚೆ ಇಂಚ ಪನ್ಲ ಎಂಕಂದತ್ತು ಎನ್ನ 2 ಫ್ರೆಂಡ್ಸ್ ಕೊಡ್ತೇರು ಅಂಚನೆ ಎಂಕಲ್ ಒಂಜಿ ಸಿಕ್ರಿತೇನು ಮಸ್ತ್ ಖುಷಿ ಅಂಡು ಎಂಕ ಅವ ಐದು ಬೊಕ್ಕ ಫಸ್ಟ್ ಪಿ ಯು ಸಿ ಅಲ್ಪ ಅಂಡು ಪೂರ ಶಿರ್ಲಾಲ್ಡೆ ಮಲ್ದಿನಿ ನೆಕ್ಸ್ಟ್ ಕಾರ್ಲಾಗ್ ಬತ್ತೆ ನೆಕ್ಸ್ಟ್ ಕಾರ್ಲಾಡು ಡಿಗ್ರಿ ಸ್ಟಾರ್ಟ್ ಎನ್ನ ಡಿಗ್ರಿ ಆಯ್ನ ನೆಕ್ಸ್ಟ್ ಐದು ದುಂಬು ಸೆಕೆಂಡ್ ಪಿ ಯು ಸಿಗೆ ಅಕ್ಕನ ಮದ್ಮೆ ಅಂಡು ಅಕ್ಕಗ ಮಾಮಿನ ಮಗನೇ ಕೊರ್ದು ಮದ್ಮೆ ಮಲ್ತೇರು ಸೊ ಅನ್ನ ಲೈಫ್ ಒಂಜಿ ಸೆಟ್ಲ್ ಅಂಡು ನೆಕ್ಸ್ಟ್ ಇಂಚ ಇಪ್ಪನಾಗ ಅಕ್ಕನ ಮದ್ಮೆ ಅದು ಡಿಗ್ರಿದ ಸ್ಟಾರ್ಟಿಂಗ್ ಮತ್ತೆ ನಮಗೆ ಮಸ್ತ್ ಹುಷಾರಿಜ್ಜ ನಾವು ಒಂದಿತ್ತಂಡು ರಾತ್ರಿ ಮತ್ತು ಹುಷಾರಿಪ್ಪೆದಿಜ್ಜಿ ಅಪ್ಪಗ ಬಾಬೆರ್ನ ಕುಲ್ ಬತ್ತದು ಲೆಸೊನ್ ಪೋಪುನ ಲೆಸೊ ಬರ್ಪುನ ಒಂದೇ ಒಂದಿತ್ತಂಡು ಆ ಕಿರಿಕಿರಿ ಬೊಡ್ಚಿ ಬಂದ ಕಾರಣಗೋಸ್ಕರ ಅಮ್ಮನಿಲ್ಲಡೆ ಪೋದು ಅಕ್ಕನಿಲ್ಲಡೆ ಪೋದು ಒಂದು ದಿನ ಕುಲ್ಲುಲೆ ಬಂದು ಎಂಕುಲು ಅಲ್ಲೇ ದಾನ್ನ ಇತ್ತ 2 ವರ್ಷ ಮುಟ್ಟ ಅಲ್ಲೇ ಜೀವನ ಮಂತೊಂದಿತ್ತ ಅಲ್ಲೇ ಡಿಗ್ರಿಗೆ ಬೊಕ ಯಾನ್ಲ ಕಾರ್ಲಾಡಿ ಸೇರ್ನಿ ಆತ ಅಲ್ಲೇ ಮುಟ್ಟ ಹಾಕೊಂಡು ಬಂದು ಅಕಲ್ನೆಲ್ಲ ಇಲ್ಲು ಕಾರ್ಲಾಡಿ ಸೊ ಅಲ್ಲೇ ಮುಟ್ಟ ಹಾಕೊಂಡು ಕಾರ್ಲಾಗ ಬಂದು ಅಲ್ಪನೇ ಇತ್ತ ಒಟ್ಟಿಗೆ ಜೀವನ ಮಲ್ತೊಂದಿತ್ತ ನೆಕ್ಸ್ಟ್ ಅವು ಎನ್ನ ಡಿಗ್ರಿ ಲೈಫು ಯಾನ್ ಮಲ್ದಿನಿ ಓಳ್ಪಂಡ ಎಂ ಫಸ್ಟ್ ಗ್ರೇಡ್ ಕಾಲೇಜ್ ಕಾರ್ಕಳ ಮಂಜುನಾಥ್ ಪೈ ಪನ್ಪೇರತ ಅವು ಪೂರ ಜನ ಬಿ ಬಿ ಎಂ ಪನೊಂದಿತ್ತೇರು ಕಾರ್ಲಾಡು ದುಂಬು ಇತ್ತ ಎಂ ಪನ್ಪೇರು ಸೊ ಅಂಚಾದ್ ಎಂ ಫಸ್ಟ್ ಗ್ರೇಡ್ ಕಾಲೇಜ್ ಯಾನ್ಗೆ ತೊಂದಿನ BA ಜರ್ನಲಿಸಮ್ ಒಂದುದೇ ತೊಂದಿನ ಏನು ಕೋರ್ಸು ಅಲ್ಪಲ ಎನ್ನ ಲೈಫ್ ಮಸ್ತ್ ಚೇಂಜ್ ಅಂಡು ಯಾನು ಪಿ ಯು ಸಿ ಹಿಡ್ದು ಅಂಚ ಲಕ್ಕದ್ದು ಯಾನು ಪಾತೆರ್ನ ಇಟ್ಟು ಧೈರ್ಯಡು ಇಂಕೊಂಜಿ BA ಜರ್ನಲಿಸಮ್ಗೆ ತೊಂದು ಇಂಕೊಂಜಿ ಪೇಪರ್ ಬರೋಡು ಅಂಚನೆ ಯಾನು ಎಡ್ಡೆ ಓದೋಡು ಪಂಡ ಪೇಪರ್ ಮಾತ ನ್ಯೂಸ್ ಆ್ಯಂಕರಿಂಗ್ ಆವಡು ರಿಪೋರ್ಟರ್ ಆವಡು ಪೂರ ಮಸ್ತ್ ಆಸೆ ಹೊಂದಿತ್ತಂಡ ಪಕ್ಕ ಐಕ್ ಅವು ದೇಶಡಿ ಯಾನು ಫಸ್ಟ್ಗೆ ಸೇರ್ದಿನ ಪೋಯ್ಲೆಕಲೆ ಯಾನು ಫಸ್ಟ್ ಆರ್ಟಿಕಲ್ ಯಾನು ಬರೆದು ಬಿಡಿಯೆ ಸೊ ಒಲ್ಲ ಒಂದು ಮಲ್ದಿಚ್ಚಿ ಆರ್ಟಿಕಲ್ ಪೂರ ಬರೆದು ಬಿಡಿಯ ಮಿನಿಮಮ್ ಅದು ಪನೋಡು ಪಂಡ ಏತ ಆರ್ಟಿಕಲ್ ಉಂಡು ಇಂಕ ನೆನಪ ಒಂದಿಜ್ಜಿತ್ತೆ ಬರೆದೆ ಸುಮಾರು ಆರ್ಟಿಕಲ್ ಬರೆದೆ ನಿಕಲ್ದೊಟ್ಟಿಗೆ ಕೆಲವರು ಬೊಕ್ಕೊಂದ್ಸರಿ ಯಾನು ಪಂಡಲ ಯಾನು ಆರ್ಟಿಕಲ್ ಬರೆದಿನ ನಿಕಲ್ದೊಟ್ಟಿಗೆ ಶೇರ್ ಮಲ್ಪ ನೆಂಚ ಬರಿಪೆ ಏನ ಬಂದು ಸೊ ಅವಾಯ್ ಬೊಕ್ಕ ಜೀವನ ಪೋಂದಿತ್ತು ನಿಂಚನೆ ಡಿಗ್ರಿ ಮಲ್ತೊಂದು ನೆಕ್ಸ್ಟ್ ಇಂಚ ಪೂರ ಆಂಡೆನ್ನ ಮದ್ಮೆದಾವು ಒಂದು ಪಂದು ಸೊ ಇಂಚ ಎನ್ನ ಬೇಸಿಕ್ ಅದೇ ಎನ್ನ ಇಲ್ಲದ ಅಂಚನೆ ಓಲ್ ಕಲ್ದಿನ ಪೂರ ಒಂದೇನು ನಿಕಲ್ನೊಟ್ಟಿಗೆ ಏನಿತ್ತು ಶೇರ್ ಮಲ್ತ ಏನಿತ್ತ ವ್ಲಾಗ್ಡ್ ಅವೇ ನೆಕ್ಸ್ಟ್ ದ ವ್ಲಾಗ್ಡ್ ಎನ್ನ ಅಜ್ಜಿ ಇಲ್ಲು ಓಲು ಅಥವಾ ಅಜ್ಜಿ ಇಲ್ಲಾಡು ಎನ್ನ ಮಾಮನಕುಲು ಉಲ್ಲೆರ ಅಥವಾ ಮಾಮನಕುಲು ಇಚ್ಚೆರ ಮಾಮನಕುಲು ಡೆತ್ ಆತಿನ ಎಂಚ ಪೂರ ಒಂಜಿ ಕೇಲ್ನಗುಂಡಾತ ಅವು ಸ್ಟೋರಿ ಮಾತ ರೋಮಾಂಚನ ಹಾಕೊಂಡು ಪಂಡ
ಬ್ಯಾಡ್ ಲಕ್ ಮಸ್ತ್ ಬ್ಯಾಡ್ ಲಕ್ ದಾದ ಪಂಡ ಇಂಚಿರ್ದು ಅಮ್ಮಗಲ ಅಕಲ್ನ ಇಲ್ಲ ಹಾಕೊಂಡ ಅಜ್ಜಿಲ್ಲ ಹಾಕೋನ ಕೈಂಕಲ್ನ ಅಮ್ಮಗಲ ಅಲ್ಪ ಏರ್ಲ ಇಪ್ಪನ್ ಲೆಕ್ಕ ಆತನಿತ್ತೆ ಅಂಚ ಮಾಮನಕುಲ್ ಪಂಡ ಮಾಮನಕುಲ್ ಏರ್ಲ ಇಜ್ಜಿ ಮಾಮನಕುಲ್ ಎಂಚ ಏನ ಪರಿಸ್ಥಿತಿ ಅದು ಡೆತ್ ಆಯಿರು ಅವಿನ ಪೂರ ನಿಕಲ್ ನೊಟ್ಟುಕೊಂಡು ನೆಕ್ಸ್ಟ್ ಲಾಗ್ಡು ಯಾನ್ ಪನ್ಪೆ ಮಿಸ್ ಮಲ್ಪಂದೆ ನೆಕ್ಸ್ಟ್ ಲಾಗ್ಲ ತೂಲೆ ಅವಂತೂ ಇಂದು ಒಂತೆ ನಿಕ್ಲಿಗೆ ಬೋರ್ ಅವು ಇನ್ನಿತ ವ್ಲಾಗ್ ಅಂಡ ನೆಕ್ಸ್ಟ್ ಲಾಗ್ ಉಂಡತ್ತ ಎಂಚ ಉಂಡು ಪಂಡ ನಿಜ ಪನ್ಪ ಎನ್ನ ಮಾಮನಕುಲು ಇತ್ತುವಡ ಆತು ಪೊರ್ಲು ತೋಂದಿತ್ತೇರು ಬಟ್ ಇತ್ತೀಚೆರು ಒರಿ ಮಾಮನಕುಲು ಮೂಜಿ ಮಾಮನಕುಲು ಇತ್ತೇರು ಮೂಜಿ ಮಾಮನಕುಲು ಇಚ್ಚೇರು ತೀರ್ದಿರು ಅಕುಲು ಎಂಚ ಡೆತ್ ಆಯಿರು ಎಂಚಿನ ವಿಷಯ ಅವಳ ಮೂಜಿ ಜನಲ ಸಡನ್ ಆದ ಡೆತ್ ಆರಿಗೆ ಇನ್ನ ಕಾರಣ ಅವಿನ ಪೂರ ನಿಗಲ್ನೊಟ್ಟಿಗೆ ನಾನು ಶೇರ್ ಮಲ್ಪೆ ಮಿಸ್ ಮಲ್ಪಂದೆ ಲಾಗ್ ನೆಕ್ಸ್ಟ್ ಲಾಗ್ನ ಮಿಸ್ ಮಲ್ಪಂದೆ ಇಂಚನೆ ತಗೊಂಡಿತ್ತಲೆ ಪಂಡು ಈ ವ್ಲಾಗ್ನ ಇಡೆಗೆ ಎಂಡ್ ಮಾಡ್ತೊಂದಿಲ್ಲ ಬೋರ್ ಆತಿಜ್ ಪಂದೇನೊಂದಿಲ್ಲ ಬೇಸಿಕ್ ಅದಕ್ಕೆ ಏನೋ ಇಪ್ಪ ಮಾತೆಲ್ಲ ಓಲ್ ಕಲ್ದಿನಿ ಎಂಚಿನ ಇನ್ನ ಬಂದು ಅದಕ್ಕೋಸ್ಕರ ಇಂಥ ಲಾಗ್ ನಾನು ಶೇರ್ ಮಾಡ್ತಾ ಇರ್ತೆ ಸೊ ಇಷ್ಟ ಆದಿತ್ತನ ಲೈಕ್ ಕಮೆಂಟ್ ಆ್ಯಂಡ್ ಶೇರ್ ಮಾಡ್ಲೆ ನೆಕ್ಸ್ಟ್ ಲಾಗ್ಲ ಮಿಸ್ ಮಾಡ್ಪಂದೆ ತೂಲೆ ಪಂದು ಈ ವ್ಲಾಗ್ನ ಇಡೀ ಎಂಡ್ ಮಾಡ್ತೊಂದಿಲ್ಲ ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್.